ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಪೂರೆರ್ಲ ಎಂಕ್ಲು ಹುಷಾರುಲ್ಲ. ಇನಿ ಯಾನ್ ಸೋಯಾಬೀನ್ the gravy ಮಲ್ತ್ ತೋಜಾವೊಂದುಲ್ಲೆ ಫ್ರೆಂಡ್ಸ್. ಏರೆಗ್ ಸೋಯಾಬೀನ್ ಪೂರ ಇಷ್ಟ ಇಜ್ಜಿ ಅಕ್ಲೆ ಪೂರ ಇಂಚ ಒಂಜಿ ಗ್ರೇವಿ ಮಲ್ತ್ ಪೊರ್ನ ಕುಡ ಕುಡ ಬೋಡು ಪಂದ್ ತಿನ್ಪೆರ್. ಆತು ಶೋಕಾಪುಂಡು ಈ ಗ್ರೇವಿ. ಅವೆನ್ ಎಂಚ ಮಲ್ಪುಂಡು ಪಂದ್ ಯಾನ್ ನಿಕ್ಲ್ನೊಟ್ಟಿಗೆ ಶೇರ್ ಮಲ್ಪುವೆ. ಸುಲಭ ಬೊಕ್ಕ ಬಾರಿ ಬೇಗನೆ ಆಪುಂಡು ಈ ಒಂಜಿ ಗ್ರೇವಿ. ಸೊ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಅಂಚನೆ ಇಂದುವೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂವೊಂದುಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆ ನೊಟ್ಟಿಗೆಲ ಶೇರ್ ಮನ್ಪ್ಲೆ. ಬಲೈತೆ ಸ್ಟಾರ್ಟ್ ಮಲ್ಪುಗತ ಎಂಚ ಸೋಯಾಬೀನ್ the ಒಂಜಿ ಗ್ರೇವಿನ ಸುಲಭವಾದ ಮನ್ಪೊಲಿ ಪಂದ್. ಈ ಗ್ರೇವಿ ಮಲ್ಪೆರೆ ಮುಲ್ಪಯ್ಯನು ಒಂಜಿ ಕಪ್ಪದಾದ ಸೋಯಾಬೀನ್ ದೆತ್ತೊಂದೆ ಮುಲ್ಪ. ಫಸ್ಟ್ ಗೈನ್ ಶೋಕ್ ದೆತ್ಕೊಂಡು ಬೊದಲ್ರೆ ಪಾಡು ನೋಡು. ಇತ್ತನ್ ಶೋಕ್ ದೆಕ್ಕೊಂದುಲ್ಲೆ ಒಂಜಿ ರಡ್ಡ್ ಮೂಜಿ ಸಲ ದೆಕ್ಕೊಡು. ಇಂಚ ದೆಕ್ಕುನ ಇನ್ನೊಂದು ಪೋಪುಜಿ, ಬೊದಲ್ರೆ ಪಾಡಿ ಬುಕ್ಕನೆ ದೆಕ್ಕೊಡು. ಅದನಗ ನಮ್ಮ ಮಸಾಲೆಗೆ ರೆಡಿ ಮಲ್ಪುಗ. ಮಸಾಲೆಗೆ ಮುಲ್ಪ ಯಾನ್ ಫಸ್ಟ್ಗೆ ರಡ್ಡ್ ಟೊಮೆಟೊನು ಗ್ರೈಂಡ್ ಮಲ್ತೊಂದುಲ್ಲೆ. ಮುಲ್ಪ ನಮಟ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತನ ಅವೇನು ಪಾಡೊನುಲಿ. ಮುಲ್ಪ ಇಂಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಜ್ಜನ ಅಂಚ ಯಾನ್ ಒಂಜಿ ಆಜೇಳು ಬೆಳ್ಳುಳ್ಳಿ ದೇಶಲ್ ಬೊಕ್ಕ ಒಂಜಿ ಇಂಚಿದಾದ ಶುಂಠಿ ದೆತ್ತೊಂದು ಪೇಸ್ಟ್ ಮಲ್ತೊನೊಡು. ಇತ್ತೆ ನೆನ್ ತುಲೆ ಶೋಕು ಬೊದುಲ್ದುನೊಂದು then ಇತ್ತೆ ಶೋಕು ಇಂಚನೆಲ ಪಾಡೊನುಲಿ ಕಟ್ ಮಂತೊನುಲ. ಶೋಕು ಪುಂಟದು ನೀರು ದೆತ್ತ್ ಕಟ್ ಮಂತೊಂದುಲ್ಲೆ ಯಾನ್. ಇತ್ತೆ ನಮ್ಮ ಒಗ್ಗರಣೆಗೆ ರೆಡಿ ಮಲ್ಪುಗ. ಒಗ್ಗರಣೆಗೆ ಮುಲ್ಪ ಯಾನ್ ಫಸ್ಟ್ಗೆ ಬಾಲ್ನೆ ದೀವೊಂದೆ. ಬಾಲ್ನೆ ಬೆಚ್ಚನಗ ಐಕ್ ತಾರೈದೆಣ್ಣೆ ಪಾಡೊಂದುಲ್ಲೆ. ಒಗ್ಗರಣೆಗೆ ವಾ ಎಣ್ಣೆಲ ಪಾಡೊನುಲಿ. ಫಸ್ಟ್ಗೆ ಯಾನ್ ಒಗ್ಗರಣೆಗೆ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಒಂಚೂರು ಬೆಚ್ಚಾನಗ ನೆಕ್ಕ್ ಕೂಡ ಸಾಸಿವೆ ಪಾಡೊನೊಡು. ಇತ್ತೆ ತುಲೆಂದು ಬೆಳ್ಳುಳ್ಳಿ ಕಾಯೊಂದುಂಡು. ಇತ್ತೆಂದು ಕಾದಾಂಡು ಇತ್ತೆ ಎಣ್ಣೆಕ್ ಸಾಸಿವೆ ಪಾಡೊಂದುಲ್ಲೆ. ಸಾಸಿವೆ ಚೂರು ಪಟ ಪಟ ಅಂದ್ ಪುಡನಗ ನೆಕ್ಕೆ ಯಾನ್ ಬೇವು ಸೊಪ್ಪು ಪಾಡೊಂದುಲ್ಲೆ. ಇಂದು ಪೂರ ಶೋಕು ಕಾಯೊಡು. ಆತನಗ ನಾವು ಮುಲ್ಪ ನೀರುಳ್ಳಿ ಪಾಡೊನೊಡು. ಏನ್ ಮುಲ್ಪ ಒಂಜಿ ಮಲ್ಲ ನೀರುಳ್ಳಿ ದೆತ್ತೊಂದಿತ್ತೆ ಐನ್ ಪಾಡೊಂದುಲ್ಲೆ. ನೀರುಳ್ಳಿತ್ತೆ ಶೋಕು ಕೆಂಪಾವೊಡು, ಬೆಚ್ಚ ಶೋಕು ಬೆಚ್ಚ ಅದು ಕೆಂಪಾನೆಡ್ ನಮ ಬೆಚ್ಚ ಮಲ್ತೊನೊಡು then ನೀರುಳ್ಳಿನ. ಇತ್ತೆ ತುಲೆ ನೀರುಳ್ಳಿ ಬೆಚ್ಚ ಆವೊಂದುಂಡು. ಶೋ ಕೆಂಪಾನೆಡ ಬೆಚ್ಚ ಮಲ್ತೊನೊಡು. ನೆಕ್ ಒಂಚೂರು ಉಪ್ಪು ಪಾಡ್ದು ಬೇಯ್ಪಂಡ ಒಂಚೂರು ಬೇಗ ಬೆಚ್ಚ ಆಪುಂಡೊಂದು. ಇತ್ತೆ ಬೆಚ್ಚ ಅದು ಲಾಸ್ಟ್ ಕಾಯ್ದು ಕೆಂಪ ನಿತ್ತೆ ತುಲೆ ಆತಿತ್ತ ನೀರುಳ್ಳಿ ಈತಾಂಡ್. ಈ ಟೈಮುಡ್ ನಮನೆಕ್ ಕಾಯಿ ಮುಂಚಿ ಪಾಡೊನೊಡು. ಏನ್ ಮುಲ್ಪ ರಡ್ಡ್ ಕಾಯಿ ಮುಂಚಿ ದೆತ್ತೊಂದಿತ್ತೆ. ಒಂಚೂರು ಖಾರ ಜಾಸ್ತಿ ಇತ್ತು ಅಂಚೇನ್ ರಡ್ಡೆ ದೆತ್ತೊನ್ನಿ. ಖಾರ ಒಂಚೂರು ಕಡಿಮೆ ಇತ್ತಿನ ಮುಂಚೆನ ಚೂರು ಜಾಸ್ತಿ ದೆತ್ತೊನೊಲಿ. ಇತ್ತೆ ಕಾಯಿ ಮುಂಚಿ ಒಂಚೂರು ಬಾಡ್ನೆಡ then ಇಂಚ ಬೆಚ್ಚ ಮಲ್ತೊನೊಡು. ಬೊಕ್ಕ ನೆಕ್ ಇತ್ತೆ ನಮ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇತ್ತಿನ ಪಾಡೊನುಲಿ. ಇತ್ತೆ ಟೊಮೆಟೊ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಪೇಸ್ಟ್ ಮಲ್ತಿತ್ತೆ ಆತ. ಆ ಪೇಸ್ಟ್ ನಿತ್ತೆ ನೆಕ್ ಪಾಡೊಂದುಲ್ಲೆ. ಇತ್ತೆ ಒಂಚೂರು ಮಸಾಲೆದ ಆ ನೀರಲ್ನ ಪಾಡೊನೊಡು. ಇತ್ತೆ ಒರಿಂಚ ಫುಲ್ ಮಿಕ್ಸ್ ಮಲ್ತೊನೊಡು. ಇತ್ತೆಂದು ಟೊಮೆಟೊ ಆಲ್ರೆಡಿ ಪುಳಿ ಇಪ್ಪುಂಡು. ಆಂಡ ಒಂಚೂರು ಪುಳಿ ಕಡಿಮೆ ಆಪುಂಡು ಪಂದಾಂಡ ಚೂರು ಪುಳಿ ದೆತ್ತೊಂದು ಐನ ನೀರು ಮಂತೊನೊಡು. ಇತ್ತೆ ಒಂಚೂರೇ ಚೂರು ಪುಳಿ ದೆತ್ತೊಂಡೆ ಐನ ನೀರು ಮಂತೊಂದು ಇತ್ತೆ ನೆಕ್ ಪಾಡೊಂಡಾಂಡ್. ಇತ್ತೆ ನಮ್ಮ ನೆಕ್ ಮಸಾಲೆನ್ ಪೂರ ಪಾಡೊನೊಡು. ಏನ್ ಫಸ್ಟ್ಗಾತ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಒಂಜಿ ಒಂಜರೆ ಚಮಚದಾತ್ ಮುಂಚಿದ ಪೊಡಿ ದೆತ್ತೊಂದೆ. ಒಂಚೂರು ಖಾರ ಜಾಸ್ತಿ ಬೋಡು ಪಂಡ ಖಾರ ಪಾಡೊನೊಲಿ. ನಾವು ಮುಲು ಮುಂಚಿಲ ಪಾಡೊಂದತ್ತ ಕಾಯಿ ಮುಂಚಿ. ಕಾಲು ಚಮಚದಾತ್ ಮಂಜಲ್ದ ಪೊಡಿ ದೆತ್ತೊಂದೆ. ಕಾಯಿ ಮುಂಚಿಲ ಪಾಡೊಂದೆ ತರ ಖಾರ ಜಾಸ್ತಿ ಆಪುಂಡು ಪಂದ್. ಬೊಕ್ಕ ಕಾಲು ಚಮಚದಾದ ಗರಂ ಮಸಾಲೆ ದೆತ್ತೊಂದೆ. ಬೊಕ್ಕ ನೆಕ್ ಕೊತ್ತಂಬರಿ ಪೊಡಿ ಜೀರಿಗೆ ಪೊಡಿ ಪುಲ ಪಾಡೊನೊಲಿ. ಯಾನ್ ನೆಕ್ ಬೊಕ್ಕ ಅರ್ಧ ಚಮಚದಾದ ಚಿಕನ್ ಮಸಾಲೆದ ಪೊಡಿ ದೆತ್ತೊಂದೆ. ಅವೆಂಟ ಕೊತ್ತಂಬರಿ ಜೀರಿಗೆ ಪೊಡಿ ಜನ ಐಕೇನ್ ಆ ಪೊಡಿನ ಪಾಡ್ನಿ. ಇತ್ತೆ ದೆನ್ ಶೋಕೊರ ಮಿಕ್ಸ್ ಮಲ್ತೊನೊಡು. ದೆನ್ ಒಂತೆ ನೀರೇ ಮಲ್ತೊನೊಡು ನಮ. ದಾಯೆ ಪಂಡ ಬೊಕ್ಕ ಫುಲ್ ಸೋಯಾಬೀನ್ ಇನ್ನು ಫುಲ್ ಒಯ್ತುಂಡು ಅರೇಪುನು ಐಕ್ ಬೋಡದು. ಇತ್ತೊಂಚೂರು ದಪ್ಪ ಉಂಡು ನೆಕ್. ನೆಕ್ ನಮ ಒಂಚೂರು ನೀರು ಪಾಡೊನ್ಗ ಈ ಮಸಾಲೆಗ್. ಇತ್ತೇನೊಂಜಿ ಒಂಜಿ ಗ್ಲಾಸ್ ದಾತ್ ಫಸ್ಟ್ಗೆ ನೀರು ಪಾಡೊಂಡೆ. ಇತ್ತೆ ನೀರು ಪಾಡೊಂದುಲ್ಲೆ ತುಲೆ ಒಂಜಿ ಗ್ಲಾಸ್ ದಾತ್ ನೀರು ಪಾಡೊಂಡೆ. ಕುಡಲ ಒಂಚೂರು ದಪ್ಪಾಂಡ್ ಪಂದ್ ಒಂಚೂರು ಜಾಸ್ತಿ ನೀರು ಪಾಡೊಂಡೆ ಯಾನು. ಒಂಚೂರು ಜಾಸ್ತಿ ನೀರು ಪಾಡೊಂದು ಹೊರ ಮಿಕ್ಸ್ ಮಂತೊನೊಡು. ಬೊಕ್ಕ ನಮಕಿತ್ತೆ ರುಚಿಗೆ ಬೋಡೈನಾತು ಉಪ್ಪುಲ ಪಾಡೊನೊಡು. ಇತ್ತೆ ಯಾನ್ ರುಚಿಗೆ ಬೋಡೈನಾತು ಉಪ್ಪುಲ ಪಾಡೊಂದುಲ್ಲೆ. ಇತ್ತೆ ನಮ್ಮ ಉಪ್ಪು ಪೂರ ಪಾಡ್ದ ಆಯ್ಬೊಕ ಒಂಚೂರು ಕೊದಿಯೊಂದೇ ಇಪ್ಪುಂಡು ಅತ ಅರೆಪುಲ ಸೋಯಾಬೀನ್ ಒಟ್ಟಿಗೆ ಕೊದೊಂಡು ಅರೆಪುನ್ ಪೂರ ಸೋಯಾಬೀನ್ ಒಯ್ತೊಂದು ಮಸಾಲೆ ಶೋಕ್ ಒಯ್ತೊಂಡು ಪಂದ್ ಇತ್ತೆ ಒಂಚೂರು ನೀರು ಪಾಡೊಂಡೆ ಯಾನ್ ಇತ್ತೆ ನಮ್ಮ ಯಾನ್ ಸೋಯಾಬೀನ್ ಕಟ್ ಮಲ್ದಿಯೊಂದಿತ್ತೆ ಅಂಚನೆಲ ಪಾಡೊಂಡು ಶೋಕ್ ನೀರು ಪುಂಟದ ಪಾಡೊನೊಡು ಇತ್ತೆ ಯಾನ್ ಐನ ಅರೆಪುಗು ಪಾಡೊಂದುಲ್ಲೆ ಸೋಯಾಬೀನ್ ಈ ತರಕಾರಿ ತಿನ್ಪುನಕ್ಲೆಗ್ ಪೂರ ಒಂದು ಬಾರಿ ಎಡ್ಡೆ ಪನ್ಪೆರ್ ನಾನ್ ವೆಜ್ ತಿನ್ನಂದೆ ತರಕಾರಿ ತಿನ್ಪುನಕ್ಲೆಗ್ ಉಂದು ಎಡ್ಡೆ ಪನ್ಪೆರ್ ಸೋಯಾಬೀನ್ ಐತ ಆತೆ ಪ್ರೋಟೀನ್ ಉಂಡು ಉಂದು ಅಂಚ ಇತ್ತೆ ಈತ್ ನೀರಾದಿತ್ತಲ್ಲ ಬೊಕ್ಕ ಫುಲ್ ಒಯ್ತುಂಡವು ಇತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದ್ದು ಶೋಕು ಕೊದ್ದೆರೆ ಬುಡೊಡು ಇತ್ತೆ ಮುಲ್ಪ ಮುಚ್ಚಲ ಮುಚ್ಚಿದ್ದು ಕೊದ್ದೆರೆ ಬುಡೊಂದುಲ್ಲೆ ಇತ್ತೆ ತುಲೆ ಶೋಕು ಕೊದ್ದಿಯೊಂದುಂಡು ತುಲೆ ಮಸಾಲೆ ಶೋಕು ಒಯ್ತೊಂದುಂಡ್ಲ ಸೋಯಾ ಇಂಚ ಒರ ಸೋಯಾಬೀನ್ ಮಂತ್ ನಿಕ್ಲ ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಇಂಚ ಅನ್ಪಂದು ಪನ್ನೆ ಸಾಮಾನ್ಯವಾದ ಸೋಯಾಬೀನ್ ಕೆಲವರಿಗೆ ಇಷ್ಟ ಆಪುಜಿ ಆಂಡ ಇಂಚ ಮಲ್ತುಕೊರ್ನ ಪೂರೆಗ್ಲ ಇಷ್ಟ ಆಪುಂಡು ದಾಯೆ ಪಂಡ ಎಂಕ್ಲ ಇಷ್ಟ ಇಜ್ಜಂಡ್ ಸೋಯಾಬೀನ್ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಯಾನ್ ಇಂಚ ಒರ ಟ್ರೈ ಮಲ್ತಿ ಬುಕ್ಕ ಎಂಕ್ ಮಸ್ತ್ ಇಷ್ಟ ಯಾನ್ I ಬುಕ್ಕ ಸೋಯಾಬೀನ್ ತರ್ಪ ತರ್ಪದ ಮಲ್ತೊಂದಿಪ್ಪು ಇಂಚನೆ ಬೇತೆ ಟೈಪ್ ಯಾನ್ ಮಲ್ಪುಜಿ ದಾಯೆ ಪಂಡ ಎಂಕ್ ಇಂಚನೆ ಇಷ್ಟ ಇತ್ತೆ ಏಶೋ ಗ್ರೇವಿ ಆಂಡ್ ಸೋಯಾ ಫುಲ್ ಅರೆಪುನ್ ಫುಲ್ ಒಯ್ತೊಂದುಂಡು ಸೂಪರ್ ಆಪುಂಡು ಇಂಚ ಇಕ್ಲ ಅವರ ಟ್ರೈ ಮನ್ಪುಲೆ ಅಂಚನೆ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ ಫ್ರೆಂಡ್ಸ್ ನಿಕ್ಲೆನ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೆರ್ನೊಟ್ಟಿಗೆಲ ಶೇರ್ ಮನ್ಪುಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂವೊಂದುಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ friends. Bye bye, thank you for watching.